ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಏನು ಚಲ್ಲರ್ ಮಾತೆಲ್ಲ ಸೌಖ್ಯ ಅಂದೇನು ಇನಿ ಅನ್ ಮಾಮಿನ ಉಳ್ಳ ಐತೆ ಕಾಂಡದ ಆಂಡೆಂಕಲ್ನ ಚಾಂಡ್ ಚಾ ಪರಿಯ ಚಾ ಇಡ್ಲಿ ಇತ್ತುಂಡು ಬಾಯಿಗೆ ಈತೆ ಮಾಮಿನ ಒಂಜಿ ಕಜಿಪ್ಪ ಅವನುಂಡು ಇಂಕಲ್ನ ಇನಿ ಸ್ಪೆಷಲ್ ಕಜಿಪ್ಪು ಸೋಯಾಬೀನ್ ಚಾ ಅವು ಬೇಯೊಂದುಂಡು ಸೋಯಾಬೀನ್ ನಾನು ಈಗ ಮಸಾಲ ಪೂರ ಉಂಡು ರೆಡಿ ಉಂಡು ಆಲ್ರೆಡಿ. ಮಾಮಿ ಇತ್ತೆ ತಾರಾಯಿ ಪಿರೆ ಒಂದು ಒಡೆ ಮದ್ರೆಂಗಿ పోತೀನಿ ಜಪ್ಪನ 16 ಗಂಟೆ ಆಯ್ತು ನಿಗಲು ಪೋನಾಗವ ಬರ್ಸ ಈಗಲೊಂಜಿ ತೊಟ್ಟೆ ಮಾಡೋದು ಹೋತುನು ಒಂದು ಇಂಚಿ ಐಲೈನರ್ ದುರ್ಕರ್ದು ಮೆಲ್ಲದಿಯೋಟ ಮುಚ್ಚಲ್ಲದಿತ್ತು ಅಂಚ ಕೋಡೆ ಫುಲ್ಲು ಒಂದು ಐಲೈನರ್ ಲಿಪ್ಸ್ಟಿಕ್ ಪಾಡೊಂದು ಹೋತುನು. ಈ ವರ್ಷ ಬಂದಾಗ ಫುಲ್ಲು ನಡೆ ಕಪ್ಪು ಕಪ್ಪಾದಿತ್ತು ಚೆಕ್ ಅವಸ್ಥೆನೆ ಕೊಡೆ ಮದ್ರೆಂಗಿ ಹೋತಿಲ್ಲ ಅದ ಪೋದು ಬೈದ ಅಂಚ ಏರ್ನ ಮದ್ರೆಂಗಿಂದ ದಿಪ್ಪು ನಿಕ್ಲೆಗ್ ಏರ್ನ ಪಂಡ ಎನ್ನ ಅಜ್ಜಿಲ್ಲರತೆ ಅರ್ನ ಮಲ್ಲ ಮಗಲ್ನ ಮಗಲಿಗ್ ಎನ್ನ ಅಕ್ಕನ ಮಗಲಿಗ್ ಅಂಚ ತಲ್ಲಿ ಎನ್ನ ಅಜ್ಜಿನ ತಲ್ಲಿಗ್ ಅಜ್ಜಿನ ತಲ್ಲಿಗ್ ಯಾನ ಅಜ್ಜಿನ ಪುಲ್ಲಿ ಅಲ್ಲಿ ಅಜ್ಜಿನ ತಲ್ಲಿ ಅಂಚ ಎಂಗೊಲ ಮಲ್ಲ ಫ್ಯಾಮಿಲಿ ಅತೆ ಅಂಚ ಅದು ಮಸ್ತ್ ಒಂದುಂಟು ಅಯ್ಯನ ಅಜ್ಜಿಗೆ ತಲ್ಲಿ ಉಳ್ಳೇರು ತಲ್ಲಿನಾಕ ಸುಮಾರು ಜನ ಉಳ್ಳೇರು ಸುಮಾರು ಜನ ಕಟ್ಟಿದ್ದೆ. ಚಿಕನ್ ಸುಕ್ಕ ನವರಾತ್ರಿ ಸ್ಪೆಷಲ್ ವೆಜ್ ಅಜ್ಜಾ ಸೋಯಾಬೀನ್ ಕೋರಿ ಸುಕ್ಕದಲ್ಲಕ ಟೇಸ್ಟ್ ಲಂಚನ ನಾಣೆ ಎಂಗಲ್ಲ ಟೈಮ್ ಆಂಡು ಪಿದಾಡ್ನ ಹಾಯ್ ಯಂ ಪಿದಡಿಯೆ ರಡು ಉಣ್ಣೊಂದುಲ್ಲೆ ಸ್ಟಿಕ್ಕರ್ ದೀತಿಜಿ ದಾಲ ದೀತಿಜಿ ತರೆ ಬಚ್ಚಿನ ಮಾತ್ರ ಅನ್ನೆ ಉಲ್ಲೆ ಪೋಪುನ ಯಾಂಚಾ ಐಟು ಪೋಪುನೊಂದು ಕಂಡು ಮೊನ್ನೆ ಒಂಥರ ಉಂಡು ಕೇಕ್ ಬಿತ್ತಲ್ಲ ದೀತಿಜಿ ಶೋಕತ್ತ ನಿಂಗೆ ಒಂದು ಕೋರಿ ಸುಕ್ಕದ ಲೆಕ್ಕ ಒಂಜ ಮಾಮಿ ಚೂರು ಅಕ್ಷತಗ್ಲ ಪತ್ತೋನು ಒಂದು ಪಂಡೇರು ಇಂಚ ಪತ್ತೊಂದೆ ನಾನು ಪೋಯ್ ನಾನು ಅಂಗಡಿ ಪೋದು ಬೊಕ್ಕ ತಿಕ್ಕು ಅನ್ನಿಗೆ ಮಾಮಿ ಪೆತ್ತನ ಪೂರ ಕಟ್ಟ ಒಂದು ಉಲ್ಲೇರು ಮಾಂಪುಯೇರು ಅಣ್ಣೆ ಉಲ್ಲೆ ಅನ್ನನೊಟ್ಟಿಗೆ ಅಂಪುಪುನ. ಹಾಯ್ ಗೈಸ್ ಎಂಬತ್ತೆ ಬನ್ನಗನೇ ಲೇಟ್ ಅವೆ ಲೇಟ್ ಆದು ಇತ್ತೆ ಮುಳ್ಳು ಯಾನೆ ಚಾವಿಲ್ಲ ಕೋಡೆ ಯಾನೆ ಬಂದ್ ಮಂದನೆ ಸೆಲೊಂಡು ದಿತ್ತನು ಇನಿ ಹಂಗಾರೆ ಸೆಲೋನ್ಲ ಬಂದು ಇತ್ತಾಯ್ ಬರೋಡು ಬಯ್ಯೆ ಬರ್ಪೆ ಬಂಡೆ ಅಕ್ಷತ ಆರ್ನ ಚಾವಿ ಎನ್ನ ಅಂಗಡ್ಡುಂಡು ಅಂಚ ಆರ್ಲ ಕುಲೊಂದಿರು ಜಾಲಿ ದನಿ ಮಿನಿ ತುಂಡ ಜಾಲಿ ಫುಲ್ ಜಾಲಿ ಅಯ್ಯೋ ಅವ್ರು ಬರ್ಪೆ ಬಂಡೆ ಒಳ್ಳೆ ಮಾರ್ರೆ ಅರೆಗ್ಲ ನೆನ್ಪಿಜ್ಜಾನು ಅಕ್ಲೆಗ್ಲ ಪಂತೊಲಿತ್ತು ಕೋಡೆ ಯಾನ್ ಬಂದ್ ಮಂತಿದಿ ಪಂಡೆ ಏಪಲ್ಲ ಬಂದ್ ಮಂತಿದ್ದ ಕೋಡೆ ಬಂದ್ ಇಚ್ಚಾಡ ಬಂದ್ ಮಂತಾರ ಅಂಡೆ ಬಂದ್ ಮಂತೆ ಸೆಲೊಂಡದಿ ಏ ಪೋಯೆ ಸೀದಾ ಇಂಕ ಸೋಮವಾರ ಹಂಗಾರೆ ದಾಲ ಮಂಡೆ 9:30 ಒಂದು ಬತ್ತಂಡು ಒಳ್ಳೆ ಮಾರ ಅಂಚ ಬರ್ಸ ಇತ್ತೆ ಇಜ್ಜಿ ಬರ್ಸ ನನ್ನ ಬಯ್ಯನ ಶುರು ಯಾನ ಕೆಬ್ಬುತ್ತದೆ ಯಾನ್ ಕೊಡ ಅವು ಬೇತದೆ ಇದಿತ್ತೆ ಮಲ್ಲ ಹಾ ನಾ ಬೊಕ್ಕ ತಿಕ್ಕುವ ಕಾಂಡೆ ಕುಲ್ಲುನ್ ಪಂಡ ಬೊಕ್ಕ ಉದಸ್ಸಿನ ವರ್ತನ ಅದೇ ಕಾಂಡೆ ಬೇಲೆ ಅಂತ ನೊಂತೆ ಬೇಲೆ ಅಂದ್ರೆ ಅಲ್ಲ ಓಲು ಕಾಲ್ ಮಂಕುದಾನ. ಹಾಯ್ ಫ್ರೆಂಡ್ಸ್ ಆಂಡವೆ ಕಾಣೆಂಗಿನಿ ದಾದನ ಉದಾಸೀನ ಬಲ್ಲೆ ಇಡೆ ಬಲ್ಲೆ ಒಂದು ವಿಡಿಯೋಗೆ ಹಾಯ್ ಬಲ್ಲೆ ಜೋಕುಲ್ ಬೈದಾಯಿನಿ ಅಪ್ಸರಗು ಡ್ರೆಸ್ ತೆಪ್ಪರೆ ಅಲ್ಲೇ ಚೀರ ಓಡ್ತಾ ಹಾಯ್ ದಸರಾ ಗಮ್ಮತ್ತೆ ತಂದೆ
ಇರ್ದಾದ್ರೆ ಕೊದ್ದಾರ ಮಗಳಿಗೆ ಮುರಳಿ ಪನೊಂತಲ್ಲ ಅಲ್ಲಿ ಅವು ಬೋಡು ಉಂಡು ಬೋಡು ಏನ ಪನೊಂತ ನಮ್ಮ ಅಕಲ್ ಬತ್ ಅಕಲ್ ಪೋಯರವೇ ಗಮ್ಮತ್ ಪಾತೇರಿಯರು ಪೋಯರು ಲೇಟ್ ಆಗ್ಬಣಿಕೆ ಅಂಚ ಜೋಕ್ಲಿಗಿತ್ತೆ ರಜೆ ಆಯ್ತ ಅಂಚ ಪರ್ಚೇಸ್ ಬತ್ತಿತ್ತೇರು ಅವು ಪೂರ ಅನ್ಪಕ್ಕನ ಅತಿಗೆ ನಾಕದು 3 ಜನ ಇತ್ತೇರು 3 ಜನ ಅತಿಗೆ ನಾಕದು ಬಾವಣ್ಣ ಅಕ್ಕ ಅಂಚ ಬೊಕ್ಕದೇ ಎಂಕ್ ದಾಲ ಮೂಡಿಜ್ಜಿ ಜಪ್ಪನ 12 ಗಂಟೆ ಆತದ ಕಣ್ಣು ಕೊಂಡಿ ಅಕ್ಷತ ಒಂಜಿ ಟಾಪ್ ಪರ್ಚೇಸ್ ಮಾಡಿದ್ರು ಫ್ಲಿಪ್ಕಾರ್ಟ್ ಹಿಡ್ದು ಅವಳ ಬಾರಿ ಬಂಗುಡು ದಸರಾಗೊಂಜಿ ದೆಪ್ಪುಡು ದೆತ್ತೇರು ತುಕ್ಕ ಎಂಚೊಂಡು ತುಕ್ಕ ಐತೆ ನಮ್ಮ ಮ್ಯೂಸಿಕ್ ಅಂದಿ ಈ ಕಲರ್ ಏತ್ ಉಂಡು ಗೊತ್ತುಂಡ ಅವೇದೆ ತೊಂದು ಅವು ಎಂಡ ಪಿಂಕ್ ಒಂಜಿ ರಾಸಿ ಉಂಡು ಅಂಚನ ಕಲರ್ ಸೂಟ್ ಬಾರಿ ಶೋಕ್ ಉಂಡು ಕಾಟನ್ ಫುಲ್ಲು ಪ್ಯೂರ್ ಕಾಟನ್ ಪಂತಾರೆ ಅದಂಚ ಫುಲ್ ಹ್ಯಾಂಡ್ ಶಾಲ್ ಉಂಡು ಪ್ಯಾಂಟಲ್ ಉಂಡು ಕಡೆ ಎರೆಗ್ಲ ಬೋಡಂಡ ಪನ್ಲೆ ಲಿಂಕ್ ಪಾಡ್ಗ ಪ್ಯಾಂಟ್ ಒಂಜಿ ಶಾಲ್ ಏತ 500 ಅತ 500 ಕೊರಿ ಶಾಪ್ ದಪ್ಪರ ಪೊಂಡ 750 ಟೈಪ್ ಶಾಲ್ ಓಡಿತ್ತಲ್ಲ ಎಲ್ಲ ಆಯ್ದ ಪೂಜೆ ಗಾಡಿದ ಆಯ್ದ ಪೂಜೆ ಪೂಜೆ ತಿಕ್ಕೊಂಡು ಹೆಚ್ಚ ಗೊತ್ತಿದ್ಯಾ ನಾ ಡ್ರೆಸ್ ತಂದು ಅಂಚ ಈಗ ದೀಪಾವಳಿಗೆ ಒಂಜಿ ಪ್ಲಾನ್ ಉಂಟು ದಾದಾಪುಡು ಗೊತ್ತುಜ್ಜಿ ಸಾರಿ ಅನ್ನ ಫ್ಯಾನ್ಸಿ ಸಾರಿ ನಲ್ಲ ಬೈಚಿ ಎಂಗಳೊಂದು ಫ್ಯಾನ್ಸಿ ಸಾರಿ ತೆಕ್ಕೊಡು ಒಂದುಲ್ಲ ಫ್ಯಾನ್ಸಿ ಸಾರಿ ಇಜ್ಜಿ ರಜ್ಜನೆಲ್ಲ ಫ್ಯಾನ್ಸಿ ಸಾರಿ ಇಜ್ಜಿ ಅವೇ ಲಾಸ್ಟ್ ಟೈಮ್ ಒಂಜಿ ಪ್ಲೇನ್ ಸಾರಿ ತುತ್ತುದಿತ್ತದೆ ಅವೇ ಪೂರ ಜಕ್ಕ ಮದಿನ ಪೂರ ಒಂದು ಜರಿ ಸಾರಿ ನಾವು ತುತ್ತುಂಡ್ಲ ಸುತ್ತು ಅವು ಸಾರಿ ಇಂದಾಂಡ ಲೈಟ್ ವೆಯ್ಟ್ ಅನ್ನಲ್ಲ ನಾವು ತುತ್ತುದಂದೆ ಗೊಚ್ಚೂರ್ಲ ಫೀರ್ಲ ಅನ್ನಂದು ಫ್ಯಾನ್ಸಿ ಸಾರಿ ಪಾಡ ಬಂತ ಆನ್ಲೈನ್ ಆಕ್ಚುಲಿ ಮೀಶೋಡ್ ಪೂರ ಕಮ್ಮಿ ಉಂಡು ಅಂಡ ಕಮ್ಮಿ ಮೀಶೋದ ಧೈರ್ಯ ಇದ್ದೆ ಆಯ್ತಾ ಮೆಟೀರಿಯಲ್ ಎಡ್ಡೆ ಬರ್ತಿತ್ತು ಅಂತ ಕೆಲವು ಟಾಪ್ ದೆತ್ತಿದೆ ಅವು ಒಂಚೂರು ರಡ್ಡೆ ತಿಂಗಳು ಪಾಡೋಲಿ ಮೆಟೀರಿಯಲ್ ಪೂರ ಕಾಟನ್ ಮೆಟೀರಿಯಲ್ ಮೆಟೀರಿಯಲ್ ಕೆಲವು ಶೆಕೆ ಪೂರ ಪಾಡ್ರ ಆಗ್ತದೆ ಓ ಅಚ್ಚ ಕಾಂಡೆ ಕಾಂಡೆ ಓಲು 12 ಗಂಟೆ ಒಂದು ಬರ್ತದೆ ಐ ಗಾಯ್ಸ್ ಮಧ್ಯಾಹ್ನ ಉನ್ನಸಾಂಡು ಉನ್ನಸಾದ ಗಾಳಿ ಪಿದೈದ ಗಾಳಿ ನೀಂಕಲ್ ದೆತ್ತೊಂದುಲ್ಲ ಮೋನೆ ತುಲೆ ಅಲ್ಲೇ ಕೊಂಚ ಸ್ಟಿಕ್ಕರ್ ಬಾರಿ ಪೊರ್ಲ ಸ್ಟಿಕ್ಕರ್ ಅಯ್ಯೋ ನಾನು ಹರೀಶ್ ನೋಡ ಪನೋಡನೆ ಕೊಂಚ ಅಂಗಡಿ ಲಾಸ್ಟ್ ಆಫ್ ದ ಕಿನ್ನಿ ಬೊಗ್ಗಿಲ್ ಪೂರ ಪೋಯ ಪುಣ್ಯಗು ಇದು ಎಂಕುಲ್ ಪೂರ ಕುಲೋ ಅಂದ ಎಂಕುಲ ಕಾತ ಅಡಿಗೆ ಬತ್ತು ಕುಲೋ ಅಂತ ಅಲ್ಲಿ ಬಜಿ ಸಾತು ಸಾಜಿ ಪಾಪ ಮತ್ತೆ ಗಂಜಿ ಬೂಡ್ತುಜಿ ಹರೀಶನ ಬೂಡ್ತುಜ ಅವೇ ಮುಲ್ಕುಲೊಂದು ಅವ್ರ ಜೊತೊಂದೆ ಕಂಡನೆ ಅವ್ರ ಜೊತೊಂದೆ ಅಯ್ಯೋ ಬೊಕ್ಕ ಅಪ್ಸರ ಪೋರೋಣಿ ನೀ ಗಮ್ಮತ್ತು ಒಂದು ಅಪ್ಸರದ ನೀ ಕಾರ್ದೆ ಇದ್ದೀರಿ BMW ಕಡಿತನ ಅಲ್ಪ ತೋಜಾದೋಲಿ ಪಾರ್ಕ್ ಮಾಡ್ತೀರಿ ಅವು ಕಾರ್ದಿಂದ ಎಂಗ್ಲ ಅಂಗಡಿ ತೋಜಿ ಅಂಗಡಿಲ್ಲ ತೋಜಿ ಎಂಗ್ಲ ಅಂಗಡಿ ಅವು ದುಂಬದ ಕಾರು ಅವು ಮಾಡಿ ಅದ ಕೊರ್ದ ಅಂದ ಗೊತ್ತುಜಿ BMW ಎತ್ತಿ ಕಾದ ಕುದುರೆ ದಾದ ಹೊಸ ಕಾರು ಕೊಡೆದೆತ್ತೀರ ಅಂಚ ಬೊಕ್ಕ ಎಂಗ್ಲ ಸ್ವೀಟ್ ಉಂಡಿಗೆ ಎಂಗಲ್ ಬೊಕ್ಕ ಸ್ವೀಟ್ ಕೇಂದ್ರ ಪೋಡೋದುಲ್ಲ ದೀತೆರ ತೂವಡು ಮೆಷನ್ನೆ ಅಂಚ ಇತ ಅಕ್ಷತ ಬಿಗ್ ಬಾಸ್ ಒಂದುಲ್ಲೇರು ಎನ್ನಾಳ್ಡು ಅವರತ್ತ ತೂದು ನಮ್ಮ ಗಾಳಿದೆ ತಂಡ
ಗಾಳಿ ಜೊತೆ ಬರ್ತೀನಿ ಅಂಚ ಬಿಗ್ ಬಾಸ್ ಬಿಗ್ ಬಾಸ್ ಬಿಗ್ ಬಾಸ್ ಅವು ತೂಂಡವರ ಮರ್ಲೇವೆ ಬೊಕ್ಕ ಎಲ್ಲದಾದಾಪುಂಡು ಕ್ಯೂರಿಯಾಸಿಟಿ ಜಾಸ್ತಿ ಪುಟ್ಟುಂಡು ಅವು ಬಂಡ ಇನ್ನಿತ ಸೀಸನ್ ತೂದಾಯ ಬೊಕ್ಕ ಹಾ ಆಯ್ತು ಅಂತ ಸಮಾಧಾನ ಹಾಕೊಂಡು ಅಣ್ಣೆ ಪಡ ಅಣ್ಣೆ ಮೀನ್ಸ್ ದನಿ ಅವು ಬಿಗ್ ಬಾಸ್ ಬೇಲೆ ಜನ ಬಿಗ್ ಬಾಸ್ ಬೇಲೆ 24 ತೂಪುನಿಗೆ ಇಪ್ಪಡಪ್ಪ ಮಲೇಜಿ ಅಂಚ ಯಮುನಾ ಈ ವಾರದ ಪೋಯರಿ ನನ್ನ ಏರ್ ಕೋಪೆರ ಗೊತ್ತಿತ್ತು ಯಮುನಾ ಜೋರಿತ್ತಲ್ಲ ಲಟ ಲಟ ಇತ್ತಲ್ಲ ಆ ಏಜ್ ಟಫ್ ಇತ್ತಿನ ಏತ್ಲ ಆವೋದು ಐವ ಏಜ್ ಜಿತೆನ್ನ ಮಕ್ಕೆ ಕೈ ಕರ್ಬೇನೆ ಕಾರ್ಬೇರೆ ಅಂಡ್ ಆಲ್ಪಾರೆ ಬಲ್ಲಿತ್ತಂಡು ಎಂಕಲ ಆಲ್ಪಾರೆ ಬಲ್ಲಿತ್ತಂಡು ಲಾಯರ್ ಧನ್ರಾಜ್ ಅನ್ನಗೆ ಎಂಕಲ್ ಮಸ್ತ್ ಸಪೋರ್ಟ್ ಇಲ್ಲ ರೀನ ಪುರ ತಪ್ಪು ಮನ್ಪರೆ ಒಪ್ಪೇರಿ ಎಂಕಲ್ ಮೊಬೈಲ್ ಸುದ್ದೆ ಪನ್ಪೊಚ್ಚಿಂದು ಅವರೆಗ ಕೇಳು ಕಾಮಿಡಿ ಇತ್ತು ನಾನು ದೊಡ್ಡ ಹುಲಿ ನನ್ನ ಅವು ಕೊಡ್ಲಾಡು ಪುರ ನಡಪು ಅವು ಕಾಮಿಡಿ ಆಗ್ತದೆ ಅಯ್ಯೋ ಅಂಚ ತುಕ ಏರ್ ವಿನ್ನಾಪೇರ ಏರ್ ಕೋಪೇರ ಗೊತ್ತಿತ್ತು ಮತ್ತೆ ಈ ಸಲ ತಪ್ಪುಂಡು ಅರು ಒಂಜಿ ಟಾಸ್ಕ್ ಅಲ್ಲ ಗೊಬ್ಬುಜರು ಗೊಬ್ಬುಡ ಅಕ್ಕ ಚಾನ್ಸ್ ಇಲ್ಲ ಕೊರೋಡು ಅದೇ ಮಾತೇ ಇಲ್ಲ ಚಾನ್ಸ್ ಕೊರೋಡು ಗೊಬ್ಬಿನ ಆಯ್ತು ತಪ್ಪುಲ್ಲೇರು ಪೂರ ಶೋಕುಲಲ್ಲಿ ಹೀರೋಲಿ ಪೂರ ಗರ್ಲ್ಸ್ ಶೋಕುಲ್ಲೇರು ಅಂಚ ತೂಕ ಈ ಸರ್ತ ಬಿಗ್ ಬಾಸ್ ಒಂಥರ ಚೇಂಜ್ ಉಂಡು ಈ ಸರಿ ಒಂಥರ ಡಿಫ್ರೆಂಟ್ ಉಂಟು ನರಕ ಸ್ವರ್ಗ ಉಂಡು ಸ್ವೀಟ್ ಉಂಡು ಈಗಲೇ ಇಂಚಿನ ಮುಗಿತಾರ ಅಂದ್ರೆ 2 ಜನ ತಿಂದು ಕಾಂಡೆ ಎರ್ಮೇಲು ತೂಲೆ ಯಾರು ಎರ್ಮೆ ಬಂತು ಅಂದು ಉಂಡ ಎಂಕ್ ಸೋಯಾಬೀನ್ ಇರೇಗಿಲ್ಲ ಅರೆಗು ಫಿಶ್ ಇರೇಗಿನೇ ಕೋರಿ ಪೂರಲ್ಲುಂಡು ಮೂಲು ವೆಜ್ ಉಂಡು ನಾನ್ ವೆಜ್ ಉಂಡು ಅಂಚ ನಿಕಲ್ ಪೂರ ಸ್ವೀಟ್ ತಿಂಡಾರತ ಎಂಕಲ್ ಒಂಜಿ ನೆನಪಿಲ್ಲ ಆಯ್ತ ಏನೇ ಮಾಡಲ್ ನಂಬರ್ 2024 ಎಪ್ಪುನ ಅಂಚನೆ ಎಪ್ಪುನ ದಾದನ ಕಾರ್ದ ಪುರ ನಾಲೆಜ್ ಇಜ್ಜೆಂಕ್ಲಿ ಅಣ್ಣನ ಮಗ 4 ವರ್ಷದ ದುಂಬುದ ಉಂಟು ಅತ್ತೇನ ಆರ್ನ ದುಮ್ಮದ ಕಾರ್ದಾದ ಮಂತೇರು ಸೇಲಾಕ ಬರೀತಿಲ್ಲ ಬರೀತಿಲ್ಲ ಓ ಭಯಂಕರ ಮಾರ್ರೆ ಅನ್ನಾಗ ಚುರ್ತಿ ಕುದು ಅಂತ ಇಟ್ಟು ಮಿಸ್ ಬೊಕ್ಕ ಆರು ಮೇರು ಬಿಡುವೇರ ಕಮಿಷನ್ ದೆಪ್ಪದ್ದ ಒಂದು ಕಲ್ಲರ್ ತುಲೆಗೆ ಕಮಿಷನ್ಗೋಸ್ಕರ ಆಯ್ತಾ
ಎಂಕ ಅಗುರಜ್ಜಿ ಎಂಕ ಕಾಸು ಮುಖ್ಯ. ಅನ್ನ ಕಾಸು ಮುಖ್ಯ. ಅನ್ನಾಗ ಕಾಸು ಮುಖ್ಯಗೆ ಅನ್ನಾಗಿಂದ ಮಾತಿರಲ್ಲ ಕಾಸು ಮುಖ್ಯನೇ. ఈయనే అన్ని ఇచ్చిన పండేరు ಅರ್ಜೆಂಟ್ ಇರಗತ್ತು ಮೇರ್ ಕಾಂಡ ಪನೊಂದುಲೇರಿ ಯಾನ್ ಇನ್ನ ನೀರೇ ಕೊಡು. ఈయనక అర్జెంట్ మధ్యన అరే కొంచెం నెనపాపుజి మారే ఇత్తే తిన్న కజిపుల నెనపాపుజి ಬರಡ್ ಬರಡ್ ಬೇಗ ಅಣ್ಣ ಅತ್ತೆ ಆರು ಏಪ ಹೋಗು ದಿಪ್ಪೇರಿ ಎಂಚ ಹೋಗು ದಿಪ್ಪೇರಿ మర్చినాగలు మీరు అన్న అన్న అందేవారు అడ్డ మేరే ఎన్నేరే అక్కడ ఓంగేరే ఇంకలు అంటే అక్కడ అన్న పన్న మేరే అన్న ఓంగునాడ ఉండాలి మిస్ పీస్ ఓని గుమ్మెಗೆ ಓ ದೇವರೇ ಅವಂತ ಹೈಟ್ ಅಪ್ಪಜ ಸರಿ ಅಪ್ಪನ ఈయనకి వీడియో సీక్రెట్ ಯೋಗದ ಮ್ಯಾಟ್ ಅನ್ನೆದೆ ತೊಡ್ಡೇರ್ಗೆ ಯೋಗ అనిపేరు అన్ని కాండ ఎత్ గంటే లక్కదన్న 4:45 లక్కువేరు దినోల యోగ అనిపేరు అత్త చెప్పారు ini ಕರೆಕ್ಟ್ ಹೋಗ್ತೀವಿ ಒಂದು 4:45 ನಿದ್ರೆ ಬರ್ತದೆ ಬೊಕ್ಕ ಒಂದು ದಿನ 3 ದಿನ ಹೋದು ಒಂದು ದಿನ ರಜೆ ಮಾಡ್ತಾರೆ ಅವು ನಿದ್ರೆ ಕವರ್ ಆಗೋದು. ಓ ಹಂಗೆ ಬೇಗ ಜಪ್ಪೋಡು ಬೇಗ 10 ಗಂಟೆ 10:10 చెప్తాను 2 ಗಂಟೆಗೆ ಜಪ್ಪಿ ಈ ರೆಡ್ ಮರ ಉಂಟಲ್ಲಾರ ಈ ರೇತ್ ಪಡ್ತುಂಟಲ್ಲಾರ ಅದೇ ಹಾ ಇಂಗ್ಲೇ ಬಕ್ಕ ಸ್ವೀಟ್ ಕಂತ್ಕೊರ್ಲೆ అక్క పొట్లు చూసి వీడియో చూకొజ్జా చెక్ ಅನ್ನೇ ಸ್ವೀಟ್ ತಿಂದು ಬರ್ತೇರ್ಗೆ ಬಂದಿ ಜಾಸ್ತಿ ಅಣ್ಗೆ ಉಂಟದೆ ಒಂದು ಹಲ್ವಾ ತಿಂದೆ ಒಂದು ಪೇಡ ತಿಂದೆ ಒಂದು ಲಾಟ್ ತಿಂದೆ ಒಂದು ಆಟ ಪುರ ಸೇರ್ದಿ ಏತ ನಾಲಿಗೆ ಲಾಡ್ ಹಲ್ವಾ ಕಡಿ ಅಂದು ಒಂಜಿ ತಿಂದ ಬಂದ ಒಂದೇ ತಲಕ 4 ಅವರು ತಿಂಪಿ ಒಂಜಿ ಪನ್ಪುಲ್ ಒಂಜಿ ತಿನ್ಪುಲ್ 4 ಅಂಚಾವ್ ಒಂಜಿ ಮಲ್ಲ ಪಾಯಕ್ ಬೈದಿನಿ ದಾದೊಂಡು ಗೊತ್ತಿಲ್ಲ కొంచెం వరముడా చూడిదార దార చూడి ఎంత బండ ఓ చూడిదార పీసా పక్క ಸಟ್ಟ ಒಂದು 1035 ಶೋ ಕುಡಿಯ ಮೆಟೀರಿಯಲ್ ಎಡ್ಡೆಂಡು
ಅಣ್ಣ ಇಂಕ ವಿ ಬೈದೊಡ್ನಟೆ ವಿ ದೈ ಬೈಜಿ ಒಂದು ಆಲಿಯ ಕಟ್ಟತೆ ಹತ್ತಿ ಅತ್ತ ಆಲ್ಯ ಕಟ್ಟ ಮಾತ್ರ ವೀವರ್ಗು ಆಲ್ಯ ಕಟ್ಟ ಒಂದು ಒಂಜಿ ದಪ್ಪನೆ ಸೈಡ್ ಕಟ್ ಉಂಡತ ಅಂಬ್ರೆಲ್ಲಾ ಸೈಡ್ ಕಟ್ ಗೈಸ್ ವಾ ಕುಂಟು ಶೋಕ್ ಉಂಡು ಈರು ಪಿಂಕ್ ದೆಪ್ಪ ಚಲೆ ಆ ಕಲರ್ಲಿ ಇರ ಗೋಮು ಒಂದು ಕಲರ್ ಸ್ವೀಟ್ ಬತ್ತನ್ ಗೈಸ್ ಒಂದು ಪೂರ ನಂಕೆನಾ ಅಂದ ಅನ್ನಡು ಬಂಡೆ ಆತು ಮಲ್ಲ ಕಾರು ಈತಿಲ್ಲ ಸ್ವೀಟ್ ಈತುಂಡು ನೆಟ್ ಮಳ ಅಲ್ಲ ಸ್ವೀಟ್ ಆತೊಂಡು ಬೇಡತ್ತೆ ಅಪ್ಸರದ ಧ್ವನಿ ಕಾರ್ದೆತ್ತೇರು ಆಯ್ತ ಲೆಕ್ಕಡು ಸ್ವೀಟ್ ಅಯ್ಯೋ ಬಲ ಗಂಜಿ ಬಿಡ್ತು ಪುರಪ್ಪಚ್ಚವಾ ಅಗ್ಗಚ್ಚು ಎರೆಗ್ಲ ಪೋಪು ನಾಕ್ಲೆಗು ಅಗ್ಗಿವೆ ಒಯ್ತದು ನಮ್ಮ ಮಕ್ಳು ಎರಡು ನೊಪ್ಪು ಕಂತ ಬಾಡು ಓಲು ಮಕ್ಳೆಲ್ಲ ಎತ್ತು ಜನ ಲೆಪ್ಪ ಪೋ ಉಂಡಿನ ಮುಂದೆ ಬೋರ್ಡ್ ಮೇ ಏಂಚಿನ ತೂಪುನೆ ನಾನು ಅವ್ಳು ಪಾಡಿಯರ್ಗೆ ಪೋ ಗಾದೆ ತರ್ಪಾಲ್ ಪೂರ ಉಂಡು ಅವ ಚಂಡಿ ಅನ್ಲೆಕ್ಕ ಅದೇ ಸೇಫ್ಟಿ ಸೇಫ್ಟಿ ತಮಿಳ್ನಾಡು ಉಡ್ತಾ ಕೈಸ್ ತುಳಿ ಎಂಕಲೆ ಗೋಲ್ಪರ್ದು ಕೊಯಂಬತ್ತೂರ್ತಾ ದೇವರೇ ತಮಿಳ್ನಾಡು ಸುಮಾರು ಉಂಡ ಇಟ್ಲ ಒಂಜಿ ಕೊಯಂಬತ್ತೂರ್ ಈ ಜನ ಒಂಜಿ ತುಂಬಾ ಬರವತ್ತನೆ ಅಯ್ಯೋ ಅಕ್ಕನೇ ತೊಂಜಿ ಕಾರು ಐಪೇರ ಅರೆ ಗೊತ್ತೇ ಬುಜ್ಜಿ ಆರೆ ಇನ್ನೋಸೆಂಟ್ ಎಂಚಿದನ ಕೇಂಜೋ ಒಂದು ಪೂರ ಒಂದು ಅದೇ ನಂಜೊಕ್ಕಲ್ನ ಚಡ್ಡಿ ಅಂಗಿ ಪೂರ ಕಿಡ್ಸ್ ಉಂಡ ನೈಟ್ ವೇರ್ ಒಂದು ಈನ ಚಡ್ಡಿ ಲಾಂಗ್ ಚಡ್ಡಿ ಉದ್ದದ ಆ ಒಂಜಿ ಡಬ್ಬಿಲ ಎಂಕ್ಲೆಗೆನಾ ತಿಂದ ಅಂದು ಬುಕ್ಕಿಂಗ್ ವಾವ್ ಎಂಕೊ ನೋಡ ಅಂದೆ ಎಂಕೊನಪ್ಪೆ ಎಂಕ ಅಂಗಿಡಿಯರ್ ಒಂಜಿ ಎಪ್ಪುನ ಅಂದ ಗೋಳಿ ಗೋಳಿ ಅಂಡ್ ಒಂದು ಕರಾದನು ಎಲ್ಲಿ ಅದು ಎಕ್ಕಲ ಬರೋದಿ ಗೋಡ್ರೇಜ್ ಪಾಡೋಡಿ ಇಲ್ಲ ಗರೇಜ್ ಒಂದು ದಿನ ಪಲ್ಲಿಲ್ಲ ಬರ್ಪುನ್ ಕಮ್ಮಿ ಅದೇ ಪಲ್ಲಿಲ್ಲ ಬರ್ಪು ಗೋಡ್ರೇಜ್ ಒಯ್ಟೆಲ್ಲ ದಿಂಡ ಗೊಲರ ಪೋಪ್ ಒಂದು ಲಾಂಗ್ ಪ್ಯಾಂಟ್ ಅತ್ತಿ ಒಂಜಿ ವೇಳೆ ಇಲ್ಲಿ ಪಲ್ಲಿ ಪೂರ ಇತ್ತಿಂದ ನೆತ್ತ ಒಂದೇನು ಗುಡ್ಡುದು ಸ್ಪ್ರೇನ್ ಗೋಡೆಗೆ ಹಾಕುವೇರು ಪಲ್ಲಿ ಪೋಪುನಿಗೆ ಗೊತ್ತುಜಿ ಬೊಕ್ಕ ಅತ್ತು ನಾನು ಒಂದು ತೂಲೆ ನಮ್ಮ ಪ್ಲೇಸ್ ಸಾಫ್ಟ್ ಪಂಡ ಹಿಂದು ನಕಲು ಬೆಂದರು ಪೋತೆ ಬೆಂದುಡು ರೆಡ್ ಕಪ್ಪೆ ಇಕ್ಲೆ ತೋಡುಂಡು ತೋಡು ಕುಲ್ನ ಬುದ್ದು ರಾತ್ರಿ ಬರ್ತದೆ ಬೆಂದುಡು ಆಯ್ ಕಮ್ಮಡ ಬಂಡೆ ಇನ್ನೇ ಅಮ್ಮ ಕಪ್ಪೆ ಉಂಡು ಹಾಕಲು ಕೇಳು ಬುಡ್ಚಿ ಬುಡ್ಚಿ ಅವು ದೇವರಿಗೆ ಕಪ್ಪೆನ್ ಕೆರ್ಪುಜೇರು ಕಪ್ಪೆನ್ ಕೆರ್ರೆ ಅಲ್ಲಿಗೆ ಅದಕ್ಕೆ ಪೂರ್ಣದಲ್ಲ ಅಂತಾರೆ ನೆನೆಂಡು ಕಪ್ಪು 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 ಅದು ಅತ್ತ ರಾತ್ರಿ ಬರ್ತದ ಉಲೈ ಬೆಂದುಡು ಕುಲ್ಲು ಅನ್ಕೊಂಡ
ತೂಲೆ ಈಗ ಗೋಡೆ ಉಂಟ ಆಕಾರ ಕಪ್ಪೆ ಅಕ್ಷತಾ ನಾಕಲ್ನ ಬೆಂದೂರು ಬರ್ತೀನಿ ಬೆಂದರದ ಸೈಡ್ ತೋಡು ಮೂಲ ಇಪ್ಪುಂಡು ದೊಡ್ಡಮ್ಮನ ಒಲ್ಲ ಇಪ್ಪುಂಡು ಬೆಂದೂರು ಎಂದ್ ಎಂಕಲ ಉರುವ ಎಂಕ ಪೋಡಿಗೆ ಆಪುಂಡು ಒಲ್ಪ ಲಾಗಿಡು ಹೌದಾ ಏನ ಇನ್ವಿಟೇಷನ್ ಬೈ ಮಲ್ಲ ನೇಲಿಯ ಗೋಂಕೂರು ಕಪ್ಪೆ ಓಪನ್ ಮನ್ಪರ ಆಪುಜಿ ಗಾಯ್ಸ್ ಆಪುಜಿ ಪೂರೈಕ್ಲ ಗಮ್ಟೆ ಪಡ್ತೀರು ಅವೇ ನೈಟ್ ವೇರ್ ಅಂಜೋಕೊಲ್ನ ಶರ್ಟ್ ಪ್ಯಾಂಟ್ ಕೊಂಜೋಕೊಲ್ನ ಅವೇ ಅಂಗಿ ಚಡ್ಡಿ ಬಾಯ್ಸ್ ನೈಟ್ ಪ್ಯಾಂಟ್ ಲೇಡೀಸ್ ನೈಟ್ ಪ್ಯಾಂಟ್ ಗೋಡಂಜಿ ಒಂದು ಬೈದೆ ಅಕ್ಷತಾನೇನಿ ಒಂದು ತುಲೆ ಇಂದ ಕೀನ ಪನ್ಪುಂಡು ಡಿಸ್ಪ್ಲೇ ಡಾಲ್ ಅಲೆ ಕೊಂಚೂರು ಕುದ್ದ ನೈಟ್ ವೇರ್ ಪಾಡ್ತೀನಿ ಗಾಯ್ಸ್ ಅಲೆಗ್ ನೈಟ್ ವೇರ್ ಪಾಡ್ತೀನಿ ಚೆಪ್ಪುನ ಪಾಡ್ವೇರತ್ತೆ ಅಲ್ಲಿ ಪಗೆಯಲ್ಲೇ ಪಾಡ್ದು ಜೈದಂತ ಅಲ್ಲಿ ಜೈಜ್ಜೋಲ ಅಲ್ಲಿ ಒಂದೊಂದು ಮೆನತ್ತಲ್ಲಿ ఆయన చేంజ్ మందుజ ఆయ బైదుజ ಅದಾ ಚೇಂಜ್ ಮಂದಿಜ ಮೂರಲ್ಲ ಅವೇ ಇತ್ತು ಆಯ ಬೈದುಜ ಅಲೆಗೆ ಅಣ್ಣಾಗ ಸಾಕ ಒಂದೊಂದಿಗೆ ಪಾರ್ಸಲ್ ದೇತದು ತರೆ ತಿರ್ಕೊಂಡೊಂದಿಗೆ ತರೆ ತಿರ್ಗುನ ಪಲ್ಲೆ ದುಂಬೆ ಊರುಂಡ ಬೊಕ ಎಂಕ್ಲೆ ದೆರ್ತೊಂ ಪೋರ ಅಣ್ಣಾಗ ತರೆ ತಿರ್ಗುಂಡು ಎಂಕ್ಲೆ ರಾವದು ಎಂಕ್ಲೆ ಬಡ ಕಾಡು ಬತ್ತದ ಹೋಯ್ತೊಂ ಪೋಪ ಅಯ್ಯೋ ಅರೆ ಮಧ್ಯಾಹ್ನದ ಬೊಕ್ಕ ಏನಾದ್ರು ಪೂಜಿ ಒನಸಾದ ಬೊಕ್ಕ ಅವು ಇನಿ ಕಸ್ಟಮರ್ ಇತ್ತಾರ ತಕಾಂಡೆ ಕುಂಚಿನ ಏರಿರುತ್ತೆ ಸುಸ್ತಾಪು ಒಂದು ಇಡೀ ದಿನ ಬರ್ತದೆ ಹುಡುಗಿ ಹೆಜ್ಜೆ ಹಾಯ್ ಗಾಯ್ಸ್ ಏನು ಬೈದೆ ಇಲ್ಲಡೆ ಬತ್ತದು ನುಪ್ಪು ದಿಯೆ ಕುಕ್ಕರುಡು ಬೇರಿಯನ್ನ ಮಿತ್ತು ಬರ್ತೊಂದುಲ್ಲೆ ಉಗುರುಡು ಪರ್ಕು ಎಂಕ್ ಪರ್ಕೊಂಡು ಐಕ್ಯ ನಾನು ಜಪ್ಪತ್ತೊಂದು ಪರ್ಕೊಚ್ಚಿಂದು ಅಂಚ ಏನಿತ್ತು ಲಾಗನ್ ಇಡೇಗೆ ಹೆಣ್ಣು ಮತ್ತೊಂದುಲ್ಲೆ ಇಷ್ಟ ಒಂದೇನುವೆ ಇಷ್ಟ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಏತಾಂಡು ಗೊತ್ತುಜಿ 7 ನಿಮಿಷ ಆಣಂದ್ಲೆ ಅಂತ ತೂತುಜಿ ಆ್ಯಕ್ಚುಲಿ ತೂಕ ಇನ್ನಿಲ್ಲ ಮಾಮಿನಡೆಗೆ ಯಾನ್ ಸೊ ನನ್ನ ನೆಕ್ಸ್ಟ್ ಲಾಗ್ ಇಡ್ತಿಕ್ಕ ಬಾಯ್ ಬಾಯ್ ಮನ್ ಪನ್ ಬಾಯ್ ಬಾಯ್ ಪನ್ ಬಾಯ್ ಅವು ನೆಕ್ಸ್ಟ್ ಲಾಗ್ ಇಡ್ತಿಕ್ಕ ಬಾಯ್